ಅಂತಾರಾಷ್ಟ್ರೀಯ ಖ್ಯಾತಿಯ ಮಾರ್ಷಲ್ ಆರ್ಟ್ಸ್ ಸಾಧಕ ವಿಕಿತ್ ಮಂಜುನಾಥ್ ಡಿಸೆಂಬರ್ 5ರಂದು ಮಂಗಳೂರು ತುಳುನಾಡ ರಕ್ಷಣಾ ವೇದಿಕೆಗೆ ಸೇರ್ಪಡೆಗೊಂಡಿದ್ದಾರೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುರತ್ಕಲ್ನವರಾದ ವಿಕಿತ್ ಮಂಜುನಾಥ್ ಸಣ್ಣ ವಯಸ್ಸಿನಲ್ಲಿಯೇ ಕರಾಟೆ ಕಲಿಯುತ್ತಿದ್ದರು. 16ನೇ ವಯಸ್ಸಿನಲ್ಲಿ ಬ್ಲ್ಯಾಕ್ ಬೆಲ್ಟ್ ಪಡೆದು ಜಿಲ್ಲೆ, ರಾಜ್ಯ, ರಾಷ್ಟ್ರಮಟ್ಟದಲ್ಲಿ ಭಾಗವಹಿಸಿ ಪ್ರಶಸ್ತಿಯನ್ನು ಗೆದ್ದಿದ್ದಾರೆ. 2017ರಲ್ಲಿ ಶ್ರೀಲಂಕಾದಲ್ಲಿ ನಡೆದ ವಿಶ್ವ ಏಷ್ಯನ್ ಚಾಂಪಿಯನ್ಶಿಪ್ ಹಾಗೂ ಹಾಂಗ್ಕಾಂಗ್ನಲ್ಲಿ ನಡೆದ ವಿಶ್ವ ಚಾಂಪಿಯನ್ಶಿಪ್ ಕಿಂಗ್ನ ವಿಭಾಗದಲ್ಲಿ ಚಿನ್ನದ ಪದಕ ಗೆದ್ದು ಭಾರತದ ರಾಷ್ಟ್ರಧ್ವಜವನ್ನು ಹಾರಿಸಿದ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ವೃತ್ತಿಯಲ್ಲಿ ಮೆಕ್ಯಾನಿಕಲ್ ಡಿಸೈನ್ ಇಂಜಿನಿಯರ್ ಆಗಿರುವ ಇವರು ತಾನು ಕಲಿತ ಕರಾಟೆ ಕಿಂಗ್ ವಿದ್ಯೆಯನ್ನು ದುಬೈ ಹಾಗೂ ತುಳುನಾಡಿನ ಆಸಕ್ತ ಮಾರ್ಷಲ್ ಆರ್ಟ್ಸ್ ಪ್ರಿಯರಿಗೆ ಕಲಿಸುತ್ತಾ ಮಾರ್ಗದರ್ಶನ ನೀಡುತ್ತಿದ್ದಾರೆ. ತುಳುನಾಡಿನ ಸಂಸ್ಕೃತಿಯ ಬಗ್ಗೆ ಅಪಾರ ಪ್ರೀತಿ ಹೊಂದಿರುವ ಇವರು ತುಳುನಾಡ ಟ್ರಾವೆಲರ್ ಎಂಬ ಯೂಟ್ಯೂಬ್ ಚಾನೆಲ್ ಮುಖಾಂತರ ತುಳುನಾಡಿನ ಸಾಂಸ್ಕೃತಿಕ ಮತ್ತು ಕ್ರೀಡೆಗೆ ಸಂಬಂಧಪಟ್ಟ ವಿಚಾರಗಳನ್ನು ದೇಶ ವಿದೇಶಗಳಿಗೆ ತಲುಪಿಸುವ ನಿಟ್ಟಿನಲ್ಲಿ ಶ್ರಮಿಸುತ್ತಿದ್ದಾರೆ. ಹುಲಿವೇಷ, ಕಂಬಳದ ಬಗ್ಗೆ ಮಾಹಿತಿ ಸಂಗ್ರಹಿಸಿ ಸಾಕ್ಷ್ಯ ಚಿತ್ರಗಳನ್ನು ತಯಾರಿಸಿರುತ್ತಾರೆ. ದೇಶದ ಪ್ರತಿ ರಾಜ್ಯಕ್ಕೂ ಸಂಚರಿಸಿ ತುಳು ಲಿಪಿಯನ್ನು ಅಲ್ಲಿನ ಜನರಿಗೆ ತಲುಪಿಸುವ ಹಾಗೂ ತುಳು ಭಾಷೆಯನ್ನು ಸಂವಿಧಾನದ 8ನೇ ಪರಿಚ್ಛೇದಕ್ಕೆ ಸೇರಿಸುವಂತೆ ಒತ್ತಾಯಿಸಿ ಬೈಕ್ ಜಾಥಾ ನಡೆಸಲು ನಿರ್ಧರಿಸಿದ್ದಾರೆ. ಇವರೆಲ್ಲ ಅಥವಾ ಬಿಸಿ ಶೆಡ್ಯೂಲ್ ನೆಟ್ಟೆ ಬರ್ತಾರೆ ಈ ಕಾರ್ಯಕ್ರಮ. ಫಸ್ಟ್ ಆಫ್ ಆಲ್ ನಾನು ಪೂರ ಅನಾವಡಿನಲ್ಲಿ ನಾನು ಸೊಮ್ಮೆಲ್ ಬಂತ ಅಂಚೆನೆ ಯಾನು ಇಂಡಿಯಾಗೆ ಏನೋ ದುಂಬುದಿಂಚ ಇತ್ತು ಇಂಡಿಯಾದ ನ್ಯಾಷನಲ್ ಲೆವೆಲ್ ಪೂರ ವಿನ್ ಆದಿತ್ತೆ ಆ್ಯಂಡ್ ಇಂಡಿಯಾ ಫ್ಲಾಗ್ ದೆಪ್ಪರೆ ಆದಿತ್ತು ಅಂಚಪ್ಪನಾಗ ನಾನು ದುಬೈ ಹೋದು ಹಿಂಗೆ ಮಸ್ತ್ ನಮ್ಮ ತುಳುವೇರು ಮಸ್ತ್ ಸಹಾಯ ಬಂದಿದೆ, ಧನ ಸಹಾಯ ಬಂದಿದೆ, ಸ್ಪಾನ್ಸರ್ಸ್ ಬಂದಿದೆ. ನಮ್ಮ ತುಳುವೇರು ಸ್ಪಾನ್ಸರ್ ಬಂದಿದೆ ಇಂಡಿಯಾ ಗೌರ್ಮೆಂಟ್ ಅದು ತುಳುವೇರು ಐದು ಹತ್ರ ಯಾನು ಹಾಂಗ್ಕಾಂಗ್ ಪೋಯ, ಶ್ರೀಲಂಕಾಗೆ ಪೋಯ, ಯಾನು ಇಂಡಿಯಾದ ಫ್ಲಾಗ್ ಇರುತ್ತೆ ಅಂಚೆ ಇಂಡಿಯಾದ ಫ್ಲಾಗ್ ಇರ್ತಾನೆ ಪಣ್ಣಿ ಮಂತೆ ಅಂಚೆ ಇತ್ತೆ ಅನ್ನೋದಾದ ಪಂಡ ಇಂಕಲ್ ಕೊರೋನಾ ಏನ ಕಾರಣ ಇಂಕಲ್ ಬೇಲೆ ಪೋಣ ಊರು ಬತ್ತಿದ್ದೆ ಓನ್ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡಿದೆ ಅಂಚೊಪ್ಪನಾಗ ಇತ್ತೆ ಅನ್ನ ಮುಂಜಿದಾದ ಪಂಡ ಈಗ ತುಳುಲಿಪಿ ಪುರ ಯಾನು ತುಳುನಾಡು ಟ್ರಾವೆಲರ್ ಚಾನಲ್ಗೆ ತುಳುಲಿಪಿ ಪಾಡೆ ತುಳುಲಿಪಿ ಅನ್ನ ಪೂರಲ್ಲ ಕೇನೀರು ಮುಂದಾದ ಮಲಯಾಳಮ ಬಂದು ಸೊ ಜನಗಳಿಗೆ ತುಳುಲಿಪಿ ಇದಾದ ಮಲಯಾಳಂದ ಗೊತ್ತುಜಿ. ಸೊ ಐಕೆ ಅಂದೆ ಎಣ್ಣೆ ಯಾನ್ ಬೈಕ್ ತಂದೆ ಬೈಕ್ ಎನ್ನ ಫುಲ್ ಕಂಬಳದ ನಮ್ಮ ಕೋರ್ದಘಟ್ಟ ನಮ್ಮ ಸಂಸ್ಕೃತಿನ ಪೂರ ವ್ಯಾಪ್ ಮಂತ್ವೆ ಪ್ರತಿ ಒಂದು ಸ್ಟೇಟಿಗೆ ಪೋಪೆ ಫಸ್ಟ್ ನಮ್ಮ ಸಂಸ್ಕೃತಿದಾದ ಚೋಚ್ಪಾಗ ಐದು ಬಕ್ಕ ತುಳುಲಿಪಿನ ಚೋಚ್ಪಾಗ ದಾಪಣ ಸಂಸ್ಕೃತಿ ಇದ್ದಂದೆ ತುಳುಲಿಪಿ ಪಂಡಿ ಕುಡ್ಲಾಗ್ಲಿಕ್ಕೆ ಎಲ್ಲರಿಗೂ ಗೊತ್ತುಪ್ಪುಜಿ ನಮ್ಮ ಕುಡ್ಲ ಉಂಟು ತುಳುನಾಡು ಉಂಟು ನಮ್ಮ ಇಂಚಿನ ಒಂದು ಸ್ಟ್ರಾಂಗ್ ಕಲ್ಚರ್ ಉಂಟು ಬಂದು ಇತ್ತೆ ಮುರುಕೋಡಲೆ ನಾನು ಶಶಿಕುಮಾರ್ ಕಮಿಷನರ್ ತೆಗೆದಿತ್ತೆ ಆರು ಒಂದು ಪಿದಾಯದಾಗ ನೆಟ್ಟೆ ಬರ್ತದ್ದು ತುಳು ಕಲ್ತದ್ದು ಜನಪದ ಸ್ಟ್ರಾಂಗ್ ಪನ್ನೊಂದು ತುಳುತ. ಸೊ ನೆಟ್ಟೆ ಬತ್ತಿನಾಗ್ಲಿಗೆ ನಮ್ಮ ನೆಟ್ಟದ ಗಂಧ ಗಾಳಿದಾದ ಒಂದು ಗೊತ್ತುಂಟು ಕಿದೆದಾಗ್ಲೆ ಗೊತ್ತಿದೆ. ಸೊ ಕಿದೆದಾಗ್ಲೆ ಗೊತ್ತಾವಡ ಅವ್ನು ಎಂಚ ಗೊತ್ತು ಅನ್ಕೋಣ ಐಕೆ ನಿನ್ನೆ ಬೈಕ್ ಕಡೆ ಫುಲ್ ನಮ್ಮ ಕಲ್ಚರ್ನು ಬ್ರ್ಯಾಪ್ ಮಂತ್ವೆ ಪ್ರತಿಯೊಂದು ಸ್ಟೇಟಿಗೆ ಹೋಗ್ಪೆ ಅಪ್ಪಗೆ ಜನಕ್ಕೆ ಉಳಿದಾದ ಹೌದಾದಕ್ಕೆ ಐದು ಪಕ್ಕ ನಮ್ಮ ತುಳುನಾಡು ಸಂಸ್ಕೃತ ಪೂರ ಬಂದು ಅಂಚೆನೆ ತುಳುಲಿಪಿ ಇಲ್ಲ ಯಾನು ಚೋಚ್ಕೊಂಡು ಬಂದೆ ನಾಸೆ 45 ದಿನದ ಜಾತ್ರೆ ಮಂತೊಂದಿಲ್ಲ ಯಾನ್ಲ ನಮ್ಮ ಕ್ಯಾಟ್ ರೇಸಿಂಗ್ ಕುಡ್ಲದೊಂಜಿ ಪೆರ್ಮೆದ ಒಂಜಿ ರೇಸಿಂಗ್ ಕ್ಲಬ್ ಉಂಡು ಕ್ಯಾಟ್ ರೇಸಿಂಗ್ ಬಂದು ಮಸ್ತ್ ತುಳುನಾಡು ಬುದರ್ಗಂದಿರು ಐತ ಟೈಮ್ ಲ್ಯಾಂಡ್ ರೆಸಾರ್ಟ್ ಬಂದೊಂದು ಜನ ಒಳ್ಳೆರು ಕ್ಯಾಟ್ ರೇಸಿಂಗ್ ಆರ್ಲ ಎಲ್ಲ ಪೋಂದಿಲ್ಲ. ಸೊ ರೆಡ್ ಬೈಕ್ ನಮ್ಮ ಎಕ್ಸ್ಪಲ್ಸ್ ಸೌತ್ ಇಂಡಿಯಾದ ಫಸ್ಟ್ ಬೈಕ್ ಒಂದು ಟೂರಿಂಗ್ ಬೈಕ್ ಅರ್ನೆಲ್ಲ ಫಸ್ಟ್ ಬೈಕ್ ಆ್ಯಕ್ಚುಲಿ ಎಲ್ಲ ಟೂರಿಂಗ್ ಬೈಕ್ ಫಸ್ಟ್. ಸೊ ಆ ರೆಡ್ ಬೈಕ್ ಎಕ್ಸ್ಪಲ್ಸ್ ಡೆಂಕಲ್ ಇಡೀ ಇಂಡಿಯಾಗೆ ಪೋಡ್ ಬಂದಿಲ್ಲ ಅಂಚೆನೆ ನಮ್ಮ ತುಳುನಾಡು ಸಂಸ್ಕೃತಿ ಪೂರೆಲ್ಲ ಚೋಚ್ ಪೋಡ್ ಸ್ಟೇಟ್ ಅವನೇನೆಲ್ಲ ಯೂಟ್ಯೂಬ್ ಎವ್ರಿ ಡೇ ಪಾಡೋಡು ಬಂದಿಲ್ಲ ಅಂಚೆನೆ ನಮ್ಮ ಯೋಗೀಶನ್ನ ಕೊರೋನಾ ಲೆಟರ್ ಏಜ್ ಶೆಡ್ಯೂಲ್ಡ್ ನಮ್ಮ ಮಾನ್ಯತೆ ಕೊಡ್ಪಿನ ಲೆಟರ್ ನಾನು ಡೈರೆಕ್ಟ್ ಹೋಗಿ ನಮ್ಮ ಡೆಲ್ಲಿ ಕಲ್ಚರಲ್ ಮಿನಿಸ್ಟರ್ ಕೊರಡು ಬಂದಿಲ್ಲ ಐಕ್ ದೇವ ನಮ್ಮ ಕಟೀಲ್ ದಪ್ಪ ಅಂಚನೆ ಕೊರಗಜ್ಜ ಅಂಚನೆ ಕಾಳಭೈರವ ದೇವರು ಎಂಗ್ಲಿಗೆ ಕೈಕಾರ ಶಕ್ತಿ ಕೊಡ್ದು ಅವನು ಎಂಗ್ಲಿಗೆ ಆ ಒಂಜಿ 45 ದಿನಟ್ಟು ದೇವರ ಸಾಯಡು ಅವನ ಸ್ವಲ್ಪ ರೀಚ್ ಮನ್ಪೋನು ಅಂದೇನು ಅಂಚನೆ ಎಂಗ್ಲಿಗಿತ್ತೆ ಐಕ್ ಒಂಜಿ 2-3 ಲಕ್ಷ ಖರ್ಚಾಗ 1 ಲಕ್ಷ ಎರಂಜ್ ಆಗ್ತದೆ ಅಂಚನೆ 2 ಲಕ್ಷ ಇತ್ತೆ ಸ್ಪಾನ್ಸರ್ಸ್ ಬರೋಂದಿಲ್ಲ ಅಂಚನೆ ತುಳುವೇರು ಸಾಪೋರ್ಟ್ ಮನ್ಪಡ ಅಂತ ಏನೊಂದಿಲ್ಲ ಎಂಗ್ಲಿಗೆ ಅವನು ಸೊ ದ್ಯಾಟ್ ಎಂಕ್ ಅವನನ್ನು ಡೆಲ್ಲಿಡ್ ಹೋದ್ರ ಕಲ್ಚರ್ನ ನಾಟ್ ಓನ್ಲಿ ಇಂಡಿಯಾ ಇವನ್ ಇಡೀ ವರ್ಲ್ಡ್ ಎಂಕಲ್ ಫ್ಯೂಚರ್ ಏನ ವರ್ಲ್ಡ್ ಟೂರ್ಲ ಉಂಡು ಏನು 4 ದೇಶ ಸುತ್ತದೆ ನನ್ನೆಲ್ಲ ಎಂಕ್ ವರ್ಲ್ಡ್ ಟೂರ್ ಮಾಡ್ಕೊಂಡು ಐದು ಮುಂಜಿ ಫಸ್ಟ್ ಆಲ್ ಇಂಡಿಯಾ ಕವರ್ ಮಂದಿ ಬಗ್ಗೆ ವರ್ಲ್ಡ್ ಟೂರ್ ಮಾಡ್ಕೊಳ್ಳ ಉಂಡು ಐಟ್ಲ ಎನ್ನ ಉಂಜೆ ಎನ್ನ ತುಳುನಾಡು ಟ್ರಾವೆಲರ್ ಏನು ಪಾಡ್ದಿನಿ ತುಳುಲಿಪಿ ಬೇತೆ ಕನ್ನಡ ಪಾಡ್ದಿಜಿ ಅದು ಮೇಯ್ನ್ ಏನ ತುಳುಲಿಪಿ. ಸೊ ಒಂದು ತುಳುಲಿಪಿನೂ ನಮ್ಮ ಇಂಟರ್ನ್ಯಾಷನಲ್ ಎಲ್ಲ ಕೊನೋಡು ನಾಟ್ ಓನ್ಲಿ ಇಂಡಿಯಾ ಅವೆನ್ನ ಮೇಯ್ನ್ ಮೋಟೋ ಐಕ್ಯಾನು ತುಳುನಾಡು ರಕ್ಷಣೆಗೆ ಸೇರಿದೆ. ಇನ್ನು ತುಳುನಾಡಿನ ಬಗ್ಗೆ ನಿರಂತರ ಹೋರಾಡುತ್ತಿರುವ ಯೋಗಿ ಶೆಟ್ಟಿ ಜೆಪ್ಪುರ್ ಅವರ ನಾಯಕತ್ವವನ್ನು ಒಪ್ಪಿ ತನ್ನ ಮುಂದಿನ ಸಾಧನೆಗೆ ನೆರವಾಗಬೇಕೆಂಬ ಉದ್ದೇಶದೊಂದಿಗೆ ಸ್ಥಾಪಕಾಧ್ಯಕ್ಷರಾದ ಯೋಗಿ ಶೆಟ್ಟಿ ಅವರಿಂದ ಸಂಘಟನೆಯ ಕೇಂದ್ರೀಯ ಕಚೇರಿಯಲ್ಲಿ ಶಾಲು ಹಾಕಿಸಿಕೊಳ್ಳುವ ಮೂಲಕ ತುಳುನಾಡ ರಕ್ಷಣಾ ವೇದಿಕೆಗೆ ಅಧಿಕೃತವಾಗಿ ಸೇರ್ಪಡೆಗೊಂಡರು. ದುಂಬ್ಯಾರು ಎನ್ನ ಬಾರಿ ಆತ್ಮೀಯರು ಯಾನ್ ದುಬೈ ಸಂತಲ ಯಾನಲ್ಪ ತುಳುನಾಡು ರಕ್ಷಣಾ ವೇದಿಕೆ ದುಬೈ ಘಟಕದ ಒಂಜಿ ಉದ್ಘಾಟನೆ ಮನ್ಪುರ ಸಂದರ್ಭಡ್ಲ ಆರು ದುಬೈಡ್ ಎಂಕ್ ಬರ್ತದೆ ಆ ದುಬೈಡ್ ತಿಕ್ಕಿದಿತ್ತೇರಿ ಎಂಗ್ಲ ಕಾರ್ಯಕ್ರಮಡ್ಲ ಆರು ಅಪ್ಪಗ ಭಾಗವಹಿಸಿದೆ ಆಂಡ ಆರು ಒವೇ ಕೆಲಸ ಮನ್ಮಗಲ ದುಂಬುದಿಂಚಲ ಎನ್ನ ಒಂಜಿ ಎಂಡ ಫೋನ್ ಮಂದಿತ್ತೇರಿ ಪಾತಿರ್ದಿತ್ತೇರಿ ಎನ್ನ ಬಾರಿ ಒಂಜಿ ಆತ್ಮೀಯ ಒಂಜಿ ಸಹೋದರ ಲೆಕ್ಕ ದುಂಬುದಿಂಚ ಇತ್ತೇರಿ
ಅರ್ನ ಒವೇ ಕಷ್ಟ ಬಂದಾಗ ಅವಡು ಒವೇ ಸುಖ ಬಂದಾಗ ಅವಡು ಪ್ರತಿಯೊಂದು ಶೇಡಿಂದ ಫೋನ್ ಮಂತೊಂದು ಶೇರ್ ಮಂತೊಂದು ಅರ್ನ ಬಗ್ಗೆ ಪನದಿತ್ತೇರು ಅರ ಪ್ರತಿಯೊಂದು ಒವೇ ಒಂಜಿ ವಿಷಯ ಘಟ್ಟ ಅನ್ನಗಲ ಪ್ರತಿಯೊಂದು ಘಟ್ಟಡ್ಲ ಎಂಡ ಅರೆ ಏನ ಯಾನ ಅರ್ನ ಒಂಜಿ ಪಾರ್ಟ್ ಅರಿಗೆ ಪ್ರತಿಯೊಂಜಕ್ಲ ಅರಿಗೆ ಎನ್ನ ಬ್ಲೆಸ್ಸಿಂಗ್ ಇತ್ತರಿ ಯಾಪಲ ಅರ್ನ ಮದಿಮೆ ಅದು ಅರ್ನ ಒವೇ ಪ್ರೋಗ್ರಾಮ್ ಮಾಡಲ್ಲ ಅರೆ ನಾನು ಇನ್ವೈಟ್ ಮಾಡಿದ್ದೇರಿ ಯಾನ ಆ ಪ್ರೀತಿ ಇದೆ ಅನ್ಕೊಂಡಿದ್ದೆ ಅಂಡ್ ಅಧಿಕೃತವಾದ ಆರೆ ತುಳುನಾಡು ರಕ್ಷಣಾ ವೇದಿಕೆಗೆ ಆರು ಜಾಯ್ನ್ ಆದಿದ್ದೇರಿ ರೀಸೆಂಟ್ ಆರೆ ಹೆಂಗೆ ಕಾಲ್ ಮಾಡ್ತಿದ್ದೇರಿ ಯಾನ ತುಳುನಾಡು ತುಳು ಸಂಸ್ಕೃತಿಗೋಸ್ಕರ ಅಂಜೆ ತುಳು 8th ಶೆಡ್ಯೂಲ್ ಸೇರ್ಪಣೆಗೋಸ್ಕರ ಯಾನ ತುಳುನಾಡು ರಕ್ಷಣಾ ವೇದಿಕೆ ಸಂಘಟನೆಗೆ ಅಧಿಕೃತವಾದ ಜಾಯ್ನ್ ಆಗೋದಿಲ್ಲ ಯಾಪಂಡ 13 ವರ್ಷದ ಒಂಜಿ ಸಂಘಟನೆ ಸುಮಾರು ಒಂದು 700 ಜಾಸ್ತಿ ಮುಲ್ಪ ದೇಶದ ವಿದೇಶದ ಬೇರೆ ಬೇರೆ ಕಾರ್ಯಕ್ರಮ ಕೊಡ್ತಿರೋ ಒಂಜಿ ಸಂಘಟನೆ ಮೂಜಿದಿಂತ ವಿಶ್ವ ತುಳು ಸಮ್ಮೇಳನ ಮಂತಿನ ಒಂಜಿ ಸಂಘಟನೆ 12 ದಿನ ಲಾಕ್ಡೌನ್ ಒಂಜಿ ಜನಗಳಿಗೆ ಒಂಜಿ ಅನ್ನದಾನ ಮಂತಿರ ಸಂಘಟನೆ ಅಂಚೆ ಬೇತೆ ಬೇತೆ ರೀತಿಡ್ ತುಳುನಾಡು ರಕ್ಷಣಾ ವೇದಿಕೆ ಪ್ರತಿಯೊಂದು ಜನಮನಡ್ ಒಂಜಿ ಇತ್ತಿನಂಚಿನ ಸಂಘಟನೆ ಅಂಚದಪ್ನಾಗ ಆ ಸಂಘಟನೆಗೆ ಯಾನು ಜಾಯಿನ್ ಆಪೆ ಪಂಪಿನ ಬಗ್ಗೆ ಎಂಡ ಬಾಧ್ಯತೆ ಆ ಬಗ್ಗೆ ಯಾನು ಇನಿ ಅಧಿಕೃತವಾದ ಅರೇನು ನಮ್ಮ ಸಂಘಟನೆದ ಒಂಜಿ ಅಂಗವಾದ ಇಕ್ಕಲು ಅರೇನು ಸಂಘಟನೆಗೆ ಇನಿ ಜಾಯಿನ್ ಮಂತದಿಲ್ಲ. ನಮಸ್ಕಾರ. ಸೊ ಏನು ವಿಕಿತ್ ಮಂಜುನಾಥ್ ಬಗ್ಗೆ ಒಂಜಿ ರಡ್ಡು ವಿಷಯ ಪನ್ನೋಡು ದಯಪಂಡ ಆರನ ಆಜಿನೇ ತರಗತಿ ಹಿಡ್ದೆ ಆರು ನಮ್ಮ ಕರಾಟೆ ಮಾರ್ಷಲ್ ಆರ್ಟ್ಸ್ ಹಿಡ್ದು ಕುಂಪು ಹೈಟ್ ಆರು ಸಾಧನೆ ಮಲ್ತೊಂದು ಅಂಚನೆ ಆರು ವೃತ್ತಿಡು ಮೆಕ್ಯಾನಿಕಲ್ ಡಿಸೈನ್ ಇಂಜಿನಿಯರ್ ಆದು ದುಬೈಗೆ ಪೂರ ಹೋದು ಅವಳು ತರಬೇತಿ ಜೋಕ್ಲಿಗೆ ಪೂರ ತರಬೇತಿ ನೀಡೊಂದು ಅಂಚನೆ ವಿಶ್ವ ಶ್ರೀಲಂಕಾ 2017 ಏಷ್ಯಾ ಮಾರ್ಷಲ್ ಆರ್ಟ್ಸ್ ಚಾಂಪಿಯನ್ಶಿಪ್ ಪದಕ ಪಡೆದು ಅಂಚನೆ ಹಾಂಗ್ಕಾಂಗ್ ವಿಶ್ವ ಮಾರ್ಷಲ್ ಆರ್ಟ್ಸ್ ಚಾಂಪಿಯನ್ಶಿಪ್ ಚಿನ್ನದ ಪದಕ ಪಡೆದು ನಮ್ಮ ಭಾರತದ ಧ್ವಜನ ಕೀರ್ತಿ ಪತಾಕೆನ ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ಹಾರಿಸೋದೇರು ಅಂಚನೆ ಯಾರನ್ನ ನನೊಂದಿದಾದ ಪಂಡ ಆರ ತುಳುನಾಡು ಟ್ರಾವೆಲರ್ ಬಂದು ಒಂಜಿ ಯೂಟ್ಯೂಬ್ ಚಾನೆಲ್ ಮುಖಾಂತರ ನಮ್ಮ ತುಳುನಾಡದ ಅನೇಕ ಸಂಸ್ಕೃತಿ ಬಕ್ಕ ಕ್ರೀಡೆದ ಬಗ್ಗೆ ಆರು ಇಡೀ ಅವೇನು ನಮ್ಮ ಪೂರ ವಿಶ್ವದ ಪೂರ ಜನಕ್ಲೆ ಅವೇನು ತಲುಪಿಸುವ ಅಂಚನೆ ಕೆಲಸ ಮಲ್ತೊಂದು ಅಂಚನೆ ತುಳು ಲಿಪಿ ಬಕ್ಕ ತುಳು ಭಾಷೆನ 8ನೇ ಪರಿಚಯದ ಸೇರ್ಪಾಡು ಬಂದು ನನ್ನ ದುಂಬುದು ಅದು ಇಡೀ ನಮ್ಮ ಭಾರತ ದೇಶನ ಬೈಕ್ ಮುಖಾಂತರ ಜಾಥಾ ಮಲ್ತೊಂದು ಅವೇನು ಮಲ್ತದು ಅವೇನು ತುಳುತ ಭಾಷೆದ ಲಿಪಿನ ಪ್ರಚಾರ ಮಲ್ಪಿನ ಕೆಲಸಗಳ ನನ್ನ ದುಂಬುದು ಪೋಂದುಲೆರು ಆರೇನ ಈ ಕಾರ್ಯಕ್ಕೆ ಶುಭ ಕೋರುವ ನಮ್ಮ ಎಡ್ಡಾವಡು ಬಂದು ಈ ಸಂದರ್ಭದಲ್ಲಿ ತುಳುನಾಡ ರಕ್ಷಣಾ ವೇದಿಕೆ ಮುಖಂಡರುಗಳಾದ ಜೆ ಇಬ್ರಾಹಿಂ, ಪ್ರಶಾಂತ್ ಅಂಚನ್, ಫಾರೂಕ್ ಗೋಲ್ಡನ್, ಕ್ಲೇಟಸ್ ಲೋಬೋ, ಮುನೀರ್ ಮುಕ್ಕಚೇರಿ, ರಕ್ಷಿತ್ ಕುಡುಪು, ಪ್ರಸಾದ್ ವಿಜಯ್, ರೋಷನ್ ಶೇಡಿಗುರಿ, ಗೈಟನ್ ಡಿಸೋಜಾ, ಅಜೀಜ್ ಉಳ್ಳಾಳ್, ಪ್ರಕಾಶ್ ಪೇಬಿ, ಸಂತೋಷ್ ಉರ್ವಾ, ರೋಹಿಣಿ ಪ್ರಶಾಂತ್, ಸೀಮಾಂತ್ ಕುಮಾರ್, ಜನಾರ್ದನ ಬೊಕ್ಕಪಟ್ನ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು. ಪ್ರಶಾಂತ್ ಭಟ್ ಕಡಬ ಕಾರ್ಯಕ್ರಮವನ್ನು ನಿರೂಪಿಸಿದರು.